ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಸ್ವಾಗತ. ಇನಿ ನಮ್ಮ ಬದನೆ ನುರ್ಗೆ ಸಾಂಬಾರ್ ಮಲ್ಪುಗ ಎಂಚ ಮಲ್ಪುನ ತೂಕ ಇನಿ ಕೆಡ್ಡಸಡು ಮುಲ್ಪ ನಡು ಕೆಡ್ಡಸ ಉಂದು ಎಲ್ಲ ಕೆಡ್ಡಸ ಇನಿ ನಡು ಕೆಡ್ಡಸ ದಾನಿ ಮುಲ್ಪ ಮಸ್ತ್ ಗಮ್ಮತ್ತು. ಬದನೆ ನುರ್ಗೆ ಸಾಂಬಾರು ಬೊಕ್ಕ ಕಡಲೆ ಬಲ್ಯಾರು ಪಲ್ಯ ಸುಕ್ಕ ಬೊಕ್ಕ ನೆತ್ತ ಗೋಳಿದಿರತ್ತ ಅಡ್ಯ ಮಲ್ಪುರ ಇತ್ತೆ ನಮ್ಮ ಬದನೆದ ಇನಿ ಸಾಂಬಾರು ಮಲ್ಪುರ ಇಂಚ ಅಂತ ತೋಜವೆ ತುಲೆ ಇತ್ತೆ ನಮ್ಮನೆ ಐನ ಗಿಡಟ್ಟಿ ಅಂಕಲ್ ನನಗೆ ಗಿಡಟ್ಟಿ ಅನ್ ಬದನೆ ಕೊಯ್ಪುವೆ ತುಲೆ ಒಂದು ಎಂಕಲ್ನ ಬದನೆದ ಒಂದು ಎಲ್ಯ ಬಿತ್ತಿಲು ಐಟ್ ಇತೆನು ನಮಕಿತ್ತೆ ಬದನೆ ಸಾಂಬಾರು ಮಲ್ಪೊಡು ಐಕೆ ಅನಿತೆ ಬೋಡಾಯಿನ ಬದನೆ ಕೊಯ್ಪೆ ತುಲೆ ನಿಕುಲು ತೂವೊಂದುಲ್ಲಾರು ಬದನೆದ ಗಿಡ ಉಂಡು ಮಸ್ತ್ ಇಜ್ಜಿ ಆಂಡಲ ಒಂಜಿ ಎಲೆನ್ಮ ಗಿಡ ಉಂಡು ಐಟ್ ಇತೆನು ಬದನೆ ಕೊಯ್ಪೆ ತುಲೆ ಇದು ನಮ್ಮ ಫ್ರೆಶ್ ಬದನೆ ಕೊಯ್ದು ಒಂಜಿ ಸಾಂಬಾರು ಮಲ್ಪುಗ ಎಂಚ ಮಲ್ಪುನೊಂದು ಪನ್ಪೆ ನಿಕ್ಲೆಗ್ ಫಸ್ಟ್ ನಿಕ್ಲೆ ಬದನೆ ತೋಜ ಒಂದುಲ್ಲೆ ಬದನೆ ತುಲೆ ಫ್ರೆಂಡ್ಸ್ ಮುಲು ಕೆಡ್ಡಸ ಪಂಡ ಒಂಜಿ ಭೂಮಿದ ದೇವರಿಗೆ ಒಂಜಿ ಪೂಜೆ ಕೆಡ್ಡಸ ಪಂಡ ಆನಿ ಇನಿ ನಡು ಕೆಡ್ಡಸ ಎಲ್ಲೆ ಲಾಸ್ಟ್ ಕೆಡ್ಡಸ ನಡು ಕೆಡ್ಡಸದಾನಿ ಮೂಲು ನುರ್ಗೆ ಬದನೆ ಸಾಂಬಾರು ಬೊಕ್ಕ ಒಂಜಿ ಕಡ್ಲೆ ಬಲ್ಯಾರು ಪಂದು ಒಂಜಿ ಪಲ್ಯ ಮಲ್ಪೆ ಶುಕ್ಕ ಮಲ್ಪೆರು ಬಲ್ಯಾರು ಪಂಡ ನಿಗ್ಲೆ ಗೊತ್ತುಂಡು ಮೀನು ಒಂದು ಬಲ್ಯಾರು ಒನ್ಗೆಲ್ ಮೀನು ಮುಲ್ಪ ಸುಕ್ಕ ಮಲ್ಪುನು ಅಂಚ ಐತ ಒಂಜಿ ಸುಕ್ಕಲ ಮಲ್ಪೆರು ತುಲೆ ಅನ್ ಬದನೆ ರಡ್ಡು ಕೊಯ್ಯಿ ಆಲ್ರೆಡಿ ನಿಗ್ಲೆ ನನ್ನ ಒಂಜಿ ಕೊಯ್ಪೆ ತುಲೆ ತೋಜ ಒಂದುಲ್ಲೆ ಕೊಯ್ಯುನ ಅಂಚ ತುಲೆ ಎಂಚ ಬದನೆ ಗಟ್ಟಿ ಉಂಡು ಚಾಕು ಪತ್ತ ಒಂಜಿ ಕೈಟ್ ಮೊಬೈಲ್ ಪತ್ತೊಂದು ಅಂಚೆ ಕಾಯ್ಜಿ ಪಿಂಡ ಚಾಕುಡು ಕೊಯ್ಯರೆ ಐತ ತುಲೆ ಕೊಯ್ದು ತೋಜವೆ ಹಣ ತುಂಡಾಡಿ ಇಜ್ಜಿನ ಚಾಕುಡನ ರಪ್ಪ ಹಾಪುಂಡು ಕಟ್ ಮಲ್ಪರೆ ಅಂಚನೆ ಪೂರ ಬದನೆ ಕೊಯ್ಪೆ ಮೂಲೆ ಅನಿಕ್ಲಿಕ್ ಕೆಡ್ಡಸ್ದ ವಿಷಯ ಪನೊಂದಿತ್ತೆ ಇನಿ ಎಂಕ್ಲು ಎಲ್ಲೆ ಬೊಲ್ಪುಗು ಆಜಿ ಗಂಟೆ ದುಂಬು ಕಾಂಡೆ ಪುಲ್ಯಕ್ಲು ಆಜಿ ಗಂಟೆ ದುಂಬು ಭೂಮಿಗೆ ಎಣ್ಣೆ ಮೈಪುಡು ಭೂಮಿ ದೇವಿ ಮೇಯ್ನೀರಾದ ಪಂಡ ಅರ ಪೊಂಜೊ ಆಪುನಗೆ ಫಸ್ಟ್ ಪೊಂಜವಾದ ಅರ ಮೀದು ಬರ್ಪುನಗೆ ಮೀದು ಬನ್ನಗ ನಮ್ಮ ಭೂಮಿ ದೇವಿಗೆ ಎಂಚ ಉಡಿ ಜಿಂಜವೆರ ಗೊತ್ತುಂಡು ನಿಕ್ಲೆಗ್ ಫಸ್ಟ್ ದುಮ್ಮುದ ಕಾಲಡು ಪೊಂಜವಾಡ್ನಾಗ ಮದಿಮಲ ಆಡ್ಪುನ ಅಂತ ಪನ್ಪೆರು ಆ ಟೈಮಡು ಪೊಣ್ಣಗ ಸೀರೆ ತುತ್ತದ ಕುಂಕುಮ ಅಂಚ ಒಂಥರ ಗಮ್ಮತ್ತು ಮಲ್ತೊಂದಿತ್ತೆರ್ಗೆ ಅಂಚನೆ ಭೂಮಿ ದೇವಿನ ಸಿಂಗಾರ ಮಲ್ಪುನ ಇನಿ ಅಂಚ ಎಂಕುಲು ಮುಲು ಕೆಡ್ಡಸ ಪಂದು ಆಚರಣೆ ಮಲ್ಪುನ ಆಯ್ತು ಫುಲ್ ಸ್ಟೋರಿ ಉಂಡು ಮಸ್ತ್ ತುಂಬ ಟೈಮ್ ದೆತ್ತುಂಡು ಪನ್ಪೆನ್ ಇತ್ತೆ ನಮ್ಮೊಂದು ಬದನೆ ಸಾಂಬಾರು ಮಲ್ಪುಗ ಐಕ್ ದಾದ ಮಾತ ಬೋಡೊಂದು ಪಂತೆತುಲೆ ಹಿಂಗೆ ಮುಲ್ಪ ಪೂರಾ ದೆತ್ತುಂದೆ ಅನ್ ಸಾಮಾನ ಐಕ್ ಫಸ್ಟ್ ಮುಂಚಿ ಒಂತೆ ಬೊಕ್ಕ ತಾರೈ ಒಂಜಿ ಕಪ್ ತಾರೈ ದೆತ್ತೊಂದೆ ಬೊಕ್ಕ ನಿಕ್ ಸಾಂಬಾರು ಗತ ಪದೆಂಜಿ ಬೇಳೆ ಒಂಜಿ ಸ್ಪೂನ್ ದಾತ್ ಬೋಡು ಉರ್ದಬೇಳೆ ಒಂಜಿ ಸ್ಪೂನ್ ದಾತ್ ಜೀರಿಗೆ ಒಂಜಿ ಸ್ಪೂನ್ ದಾತೆತ್ತೊಂದೆ ಬೊಕ್ಕ ಮೆತ್ತೆಲ ಒಂಜಿ ಸ್ಪೂನ್ ದಾತುಂಡೆ ಅಂಬುಕ ಏತ್ ಪಾಂಡುಂದು ಪನ್ಪೆ ಬೊಕ್ಕ ಕೊತ್ತಂಬರಿ ಒಂಜಿ ಬೌಲ್ ದೆತ್ತೊಂದೆ ಆತ ಪೂರ ಬುಡ್ಚಿ ಬೊಕ್ಕ ಒಂದು ಬೇವಿರೆ ಗೊತ್ತುಂಡಿಕ್ಲೆ ಬೇರು ಸೊಪ್ಪು ಬೊಕ್ಕ ನೆಟ್ ಒಂಜಿ ದಾದನ ಕಜ ಉಂಡು ಅವು ದೆಪ್ಪೆನ ಬೊಕ್ಕ ನಮಕ್ ಒಂದು ಹಿಂಗ್ ಬೋಡು ನಿಕ್ಕ ಸಾಂಬಾರು ಪಂಡ ಹಿಂಗ್ ಬೋಡು ಹಿಂಗದ ಸ್ಮೆಲ್ ಇಜ್ಜಿನ ಸಾಂಬಾರು ಆತ ಶೋಕ್ ಬರ್ಪುಜಿ ಇದು ನಮ್ಮ ಒಂದೇನು ಪೂರ ಫ್ರೈ ಮಲ್ಪೊಡು ಫಸ್ಟ್ ಎಂತೊಂಜಿ ಬಣ್ಣಲೆಡ್ ಎಣ್ಣೆ ದೀಪಿತುಲೆ ನಿಕ್ ಜಾಸ್ತಿ ಎಣ್ಣೆ ಬುಡ್ಚಿ ನಿಕ್ಲಿಗೆ ತಾರದ ಎಣ್ಣೆ ದೆತ್ತೊಂಡ ಎಡ್ಡೆ ಮಸ್ತ್ ಎಡ್ಡೆ ಆಪು ಟೇಸ್ಟ್ ಸ್ಮೆಲ್ಲ ಯಾನ್ ಜಾಸ್ತಿ ತಾರದ ಎಣ್ಣೆನೇ ಯೂಸ್ ಮಲ್ಪುನು ಎಂಕ್ಲ ಇಲ್ಲಲೆ ಉಂಡು ಅಂಚ ತಾರದ ಎಣ್ಣೆನೇ ಯೂಸ್ ಮಲ್ಪುನು ಇದು ಎಣ್ಣೆ ಕಾಯಿಂಡಂತುಯೆ ಕಾಯಿಂಡು ನಮ್ಮ ಫಸ್ಟ್ ನಿಕ್ ಪದೆಂಜಿ ಬೇಳೆ ನಮ್ಮ ಒಂಜಿ ಕಡಿ ತಾರೆ ದೆತ್ತೊಂದುನ ಅಂಚ ದಿಪ್ಪನ ಅರ್ಧರ್ದು ಮುಕ್ಕಾಲು ಸ್ಪೂನ್ ಯಾವು ಪದೆಂಜಿದ ಬೇಳೆ ಪಾಡ್ಯ ಅವು ಫ್ರೈ ಆವಡು ಚೂರು ಫ್ರೈ ಆಯಿನ ತಕ್ಕನೆ ಉರ್ದಬೇಳೆ ಪಾಡೋಡು ನಾನು ನೆಕ್ಸ್ಟ್ ಚೂರು ಫ್ರೈ ಅಂಡೆ ಯಾರು ಬೊಕ್ಕ ನಿಕ್ಕಿತಾನು ಉರ್ದಬೇಳೆ ಪಾಡುವೆ ಉರ್ದಬೇಳೆಲ್ಲ ಸೇಮ್ ಅರ್ಧರ್ದು ಮುಕ್ಕಾಲು ಸ್ಪೂನ್ ಯಾವು ಈ ಮುಕ್ಕಾಲು ಸ್ಪೂನ್ ಯಾವು ಅವೆ ಜಾಸ್ತಿ ಬುಡ್ಚಿ ಸೇಮ್ ಕ್ವಾಂಟಿಟಿ ಉರ್ದಬೇಳೆಲ್ಲ ಪದೆಂಜಿ ಬೇಳೆಲ್ಲ ಸಾಂಬಾರು ಅಂಚ ಅವು ರಡ್ಲ ಸೇಮ್ ಕ್ವಾಂಟಿಟಿ ಇರ್ತದೆ ಅವಿನ ಚೂರು ಫ್ರೈ ಮಲ್ಪುಗ ನಮ್ಮ ಇದು ನೆಕ್ಸ್ಟ್ ಯಾನಿಕ್ ಮೆತ್ತೆ ಪಾಡೋಡು ಸಾಂಬಾರು ಪಂಡ ಮೆತ್ತೆ ಪಾಡುಡೆ ಮೆತ್ತೆಲ್ಲ ಸೇಮ್ ಮುಕ್ಕಾಲು ಸ್ಪೂನ್ ಇದೆತ್ತೊಂದೆ ಜಾಸ್ತಿ ಬುಡ್ಚಿ ಮುಕ್ಕಾಲು ಸ್ಪೂನ್ ದಾತು ಮೆತ್ತೆ ಪಾಡ್ಯ ಬೊಕ್ಕ ಯಾನು ಒಂದೆಲ್ಲ ಚೂರು ಫ್ರೈ ಮಲ್ಪುಗ ಒಂದು ಚೂರು ಫ್ರೈ ಆವಡು ಪಂಡ ಮೆತ್ತೆ ಪಾಡ್ದೆ ಒಂಚೂರು ಸ್ಮೆಲ್ ಬನ್ನ ಮುಟ್ಟ ಯಾರು ಜಾಸ್ತಿ ಫ್ರೈ ಮಲ್ತನ ಕರ್ಚುಂಡವು ಇತ್ತೆ ನಮ್ಮ ಗ್ಯಾಸ್ ಸ್ಲೋದಿದು ಹಿಂಗೆ ಪಾಡುವೆ
ಚೂರು ಹಿಂಗೆ ಪಾಡಲಿ ಇತ್ತನೆ ಹಿಂಗೆ ಪಾಂಡವು ಸಾಂಬಾರ ಟೇಸ್ಟ್ ಪರಿಮಳ ಸೋಕು ಬರ್ಪುಂಡು ಒಂಜಿ ಅರ್ಧ ಕಾಲು ಸ್ಪೂನ್ ದತ್ತು ಹಿಂಗೆ ಪಾಡ್ಲ ಇತ್ತೆ ಯಾನ್ಮೂಲು ಪೌಡರ್ ಯೂಸ್ ಮಲ್ತೆ ಇತ್ತೆ ನಮ್ಮ ಬೇವಿರೆ ಪಾಡ್ಗ ಬೇರು ಸೊಪ್ಪು ಪಾಡ್ದು ಚೂರು ಫ್ರೈ ಮಲ್ಪುಡು ನಿಗುಲು ಬೋಡಂಡ ಹಿಂಗನ್ನು ಗಟ್ಟಿ ಹಿಂಗಲ ದೆತ್ತೊಂದು ಕಲತ್ ಯೂಸ್ ಮಲ್ಪುಲಿ ಅವಲ್ಲ ಯಾಮೂಲು ಒಂದು ಪೊಡಿ ಹಿಂಗೆ ದೆತ್ತೊಂದೆ ಇತ್ತೆ ಒಂದೇನು ಫ್ರೈ ಮಲ್ಪುಗ ಇತ್ತೆ ಒಂದು ಫ್ರೈ ಆಂಡ್ ಸ್ಲೋ ದಿಯ ಗ್ಯಾಸನ್ನು ಇತ್ತೆ ನಮ್ಮ ಜೀರಿಗೆ ಪಾಡ್ಗ ಜೀರಿಗೆ ಮಾತ್ರ ಒಂಜಿ ಸ್ಪೂನ್ ಫುಲ್ ಪಾಡುಡು ಒಂಜಿ ಸ್ಪೂನ್ಲ ಚೂರು ಪಾಡಿಯೆ ಆತು ಪಾಡುಡು ಯಾನ್ ಕೈಟೆ ಪಾಡಿ ಆಂಡ್ ಮೆಷರ್ ಒಂಜಿ ಸ್ಪೂನ್ಲ ಚೂರು ಒಂಜೇ ಕಾಲು ಸ್ಪೂನ್ ಪಾಡಿಯ ನೀಗಲ್ಲಿ ಮೆಷರ್ ಬೋಡಿತ್ತುಂಡ ಬೊಕ ಒಂಚೂರು ಹೆಚ್ಚು ಕಮ್ಮಿಡ ದಾಲ್ ಆಪುಜಿ ಅಂಚ ಒಂಚೂರು ಕಾಲು ಸ್ಪೂನ್ ಕಾಲೇ ಸ್ಪೂನ್ ಒಂಜಿ ಅರ್ಧ ಸ್ಪೂನ್ ಬೋಡು ದಾಲ್ ಹಾಳಾಪುಜಿ ಅವೇಡು ಬೊಕ್ಕ ನಮ್ಮ ಕೊತ್ತಂಬರಿ ನೆನಪುದಿಲ್ಲ ಉವೇಕಚ್ ಪಾವಡ್ ಕೊತ್ತಂಬರಿದ ಕ್ವಾಂಟಿಟಿ ಅಂತೆ ಜಾಸ್ತಿ ಅವು ಮಾತ್ರ ಟೇಸ್ಟ್ ಆಯ್ಕೆ ಅಂಚೆ ನಾನು ಜೀರಿಗೆದ ಮೂಜಿ ಪಟ್ಟು ಕೊತ್ತಂಬರಿ ಪಾಡುವೆ ಮೂಜಿ ಪಟ್ಟು ಬಂಡ ಜೀರಿಗೆ ಒಂಜಿ ಸ್ಪೂನ್ ಅಂಡ ಕೊತ್ತಂಬರಿ ಮೂಜಿ ಸ್ಪೂನ್ ಪಾಡಿಯ ತುಲೆ ಒಂದು ಫ್ರೈ ಮಲ್ಪನ ನಿಗಲಿಗೆ ಅವು ಸ್ಮೆಲ್ ಬರ್ಪುಂಡು ಕೊತ್ತಂಬರಿ ಫ್ರೈ ಆಯ್ನ ಆತ್ನೆಟ ಫ್ರೈ ಮಲ್ಪಡು ಜಾಸ್ತಿ ಎಣ್ಣೆ ದೆತ್ತು ನೋಡ್ಚಿ ಜಾಸ್ತಿ ಎಣ್ಣೆ ದೆತ್ತಂಡ ಅವು ಫ್ರೈದ ಒಂಜಿ ಪರಿಮಳ ಪೋಪುಂಡು ಫ್ರೈಗೆ ನಮಕ್ ಒಂಜೇ ಸ್ಪೂನ್ ಎಣ್ಣೆ ಅವೇ ಜಾಸ್ತಿ ದೆತ್ತಂಡ ನಿಕ್ಲೆಗ್ ಮಸಾಲದ ಒಂಜಿ ಫ್ಲೇವರ್ ಅವು ಸ್ಮೆಲ್ ನಿಕ್ಲೆಗ್ ಗೊತ್ತಾಪುಜಿ ಜಾಸ್ತಿ ಬಾಂಡ ಎಣ್ಣೆದನೆ ಸ್ಮೆಲ್ ಮಸಾಲ ಸ್ಮೆಲ್ ಬರ್ಪುಜಿ ಇತ್ತೆ ನಮ್ಮ ಒಂದು ಫ್ರೈ ಒಂದು ಬತ್ತು ಇತ್ತೆ ದೆಪ್ಪುಗ ಪ್ಲೇಟಡ್ ತುಲೆ ಆಂಡ್ ಒಂದೊಂಜಿ ಪ್ಲೇಟಿಗೆ ದೆಪ್ಪೆ ನಮಕ್ ಮುಂಚಿಲ ಪೊತ್ಪೆರಂಡು ಅಂಚೆನ ಅವೇ ಬಣ್ಣಲಿಡ್ ಪೂರ ದೆತ್ತದ ಅವೇ ಬಣ್ಣಲಿಡ್ ಮುಂಚಿ ಪೊತ್ಪೆರಲ ಆತ ಯಾನ್ಮೂಲು ಒಂಜೇ ಸ್ಪೂನ್ ಎಣ್ಣೆ ದೆತ್ತೊಂದಿನಿ ಅವೇ ಜಾಸ್ತಿ ದೆತ್ತೊಂದುಜಿ ಜಾಸ್ತಿ ಬುಡ್ಚಿ ಚೂರೇ ವೈಕೆ ಬರೀ ತಾರದೆಣ್ಣೆ ಯೂಸ್ ಮಲ್ಪಲೆ ಬೆಸ್ಟ್ ಹೆಲ್ತ್ ಇಲ್ಲ ಟೇಸ್ಟ್ ಇಲ್ಲ ಬೊಕ್ಕ ಜಾಸ್ತಿ ಖರ್ಚಿಲ ಆಪುಜೈಟ್ ಚೂರು ಅತ್ತ ಬೋಡೇನು 2 ಸ್ಪೂನ್ ಆತೆ ಇತ್ತೆ ನಮ್ಮೊಂದು ಮುಂಚಿಗೆ ಎಣ್ಣೆ ಪಾಡಿಯ ಅತ್ತೆ ಪೊತ್ತೊಂದುಲ್ಲ ನಿಕ್ಲ ಮಿಡ್ಲಿಗೆ ಚೂರು ಒಂಜಿ ರಡ್ಡು ಬೇವಿರೆ ಪಾಂಡ ಶೋಕ್ ಆಪುಂಡು ಪರಿಮಳ ಎಡ್ಡೆ ಬರ್ಪುಂಡು ಚೂರು ಬೇವಿರೆ ಪಾಡಿಯ ಇತ್ತೆ ಒಂದೊಂದು ಚೂರು ಫ್ರೈ ಆವಡು ಒಂದೇ ಕಾಯೋಡು ಮುಂಚಿನ ನೆನಪುದಲ್ಲೇ ಮುಂಚೆ ಸರಿ ಕಾಯೋಡು ನನ್ನ ಪಜ್ಜಿ ಮುಂಚಿ ಪಾಡ್ದು ಸಾಂಬಾರು ಮಲ್ಪರೆ ಪೋಡ್ಚಿ ದಯಪಂಡ ಅವು ಪಜ್ಜಿದ ಒಂಜಿ ಸ್ಮೆಲ್ ಬರ್ಪುಂಡು ಬೊಕ್ಕ ಸಾಂಬಾರು ತೊಲೆಂದು ಫ್ರೈ ಆನ ನಿಗ್ಲೆ ಗೊತ್ತಾಪುಂಡು ಒಂಥರ ಸ್ಮೆಲ್ ಬರ್ಪುಂಡು ಅಪ್ಪಗ ನಿಗ್ಲವೇನು ಫ್ರೈ ಆಯ್ನ ಒಂದು ತಂಡಾಂಡು ಮುಂಚಿದ ಕಾಯಿನ ನಿಗ್ಲೆ ಗೊತ್ತಾಪುಂಡು ಇತ್ತೆ ಅವೇ ಪ್ಲೇಟಿಗೆ ಏನು ಮುಂಚಿನ ಪೂರ ದೆತ್ತದು ಅವೇ ಪ್ಲೇಟ್ ಪಾಡೋನ್ವೆ ಪೂರ ದೆತ್ತೊಂದುಲ್ಲ ನೆಕ್ಸ್ಟ್ ನನೊಂಜಿ ಐಟಮ್ ನಮಕ್ ಫ್ರೈ ಮಲ್ಪರೆಂಡು ಅಂಚ ಅವೇ ಪ್ಲೇಟಿಗೆ ಪೂರ ದೆತ್ತೊಂಡೆ ಇತ್ತೆ ನಮ್ಮ ಲಾಸ್ಟ್ ತಾರೆಯಿನ ಪೊತ್ಪೊಡು ಆಪುಂಡು ತಾರೆಯಿನ ಪೊತ್ಪೊಡ್ದಲೆ ಒಂಜಿ ಬೌಲ್ ತಾರಾಯಿ ದೆತ್ತಿದಿತ್ತೆ ಅವೇ ನ್ಯಾನಿತ್ತೆ ಪೊತ್ಪೆ ಒಂದೇನು ಶೋಕ್ ಪೊತ್ಪಲೆ ನಿಗುಲು ಬ್ರೌನ್ ಆವಡೊಂದು ದಾಲೆಚ್ಚಿ ಒಂತೆ ಮೀಡಿಯಮ್ ನಿಗಲೆ ತಾರಾಯಿ ಪೊತ್ಪುನ ಒಂಜಿ ಸ್ಮೆಲ್ ಬರ್ಪುಂಡು ಆತು ಬನ್ನೆಟ ಮಾತ್ರ ಪೊತ್ತುಂಡೆ ಅವು ಮಸ್ತ್ ಬ್ರೌನ್ ಆನೆಟ ಪೊತ್ಪೊಡೊಂದು ಇಚ್ಚಿ ಒಂತೆ ಮೀಡಿಯಮ್ ಅದ ಒಂಜಿ ತಾರಾಯಿ ಪೊತ್ಪುನಾಗ ನಮಕ್ ಪಜ್ಜಿ ಮುರಿದೊಂಜಿ ಥರ ಸ್ಮೆಲ್ ಸೂಪರ್ ಸ್ಮೆಲ್ ಬರ್ಪುಂಡು ನಿಕ್ಲೆ ಗೊತ್ತಿಪ್ಪು ಅವು ಪರಿಮಳ ಬಂದಾಗ ನಮ್ಮ ದೆತ್ತನೆ ಅವತ್ತಲೆ ಒಂದು ಆಂಡ್ ಒಂಜಿ 2 ನಿಮಿಷ ಫ್ರೈ ಮಲ್ಪುನನೆ ಅವು ಪರಿಮಳ ಬರ ಸ್ಟಾರ್ಟ್ ಆಪುಂಡು ತಾರಾಯ್ದ ಆಪಾಗ ನಮ್ಮ ಒಂದಿನ ದೆತ್ತದ ಒಂಜಿ ಕಂಟೈನರ್ ಪಾಡೋನ್ಗ ಇತ್ತದಲ್ಲೇ ಒಂಜಿ ಪ್ಲೇಟಿಗೆ ಪೂರ ದೆತ್ತೊಂಡೆ ಇತ್ತ ನಮ್ಮ ಮುಂಚಿಲ ಸಾಮಾನು 2 ಒಟ್ಟು ಪಾಡ್ದು ನಮ್ಮ ಕಡೆ ಒಡಬೊಕ್ಕ ಅವು ಪನ್ಪೆ ಅನ್ಬೊಕ್ಕ ಎಂಚಂದು ಇತ್ತ ಫಸ್ಟ್ ನಮ್ಮ ಬೇರೆ ದಿಕ್ಕ ಯಾನು ಮೂಲು ಒಂಜಿ 2 ಟೊಮೆಟೊ ದೆತ್ತೊಂದೆ ಮಲ್ಲ ಬೊಕ ಐಕೆ ಉಪ್ಪು ಪಾಡ್ದು ಮತ್ತು ನೀರು ಪಾಡ್ದು ಗ್ಯಾಸ್ ಚಾಲು ಮಲ್ತು ಬೇಯರೆ ದೀಪೆ ಅವು ಟೊಮೆಟೊ ಫಸ್ಟ್ ಬೇಯ್ಯಾಡು ಬೊಕ್ಕ ನಮ್ಮ ಪಾಡೋಡು ನಿಕ್ಕಿತ್ತೆ ಸಾಂಬಾರು ಪಂಡ ಪುಳಿ ಬೋಡೆ ನೆಟೆ ನಿಗುಲು ಬೋಡಂಡ ಬೆಲ್ಲಲ ಯೂಸ್ ಮಲ್ಪೊಲಿ ಬೆಲ್ಲ ಯಾನ್ ಮೂಲು ಪಾಡ್ದು ಜಿಂಕ್ಲಿ ಇಷ್ಟ ಆಯ್ತು ಸಾಂಬಾರಿಗೆ ಬೆಲ್ಲ ಕೆಲವರು ಇಷ್ಟ ಪಾಡೋಲಿ ಆಪ್ಷನಲ್ ಅವು ಇತ್ತೆ ಮೂಲೊಂದು ಮಿಕ್ಸಿ ಜಾರಿಗೆ ತಾರಾಯಿ ಪೂರ ಪಾಡ್ವೆ ಬೊಕ್ಕ ಆ ಸಾಮಾನ್ಲ ಪಾಡ್ದು ಸಣ್ಣ ಕಡೆದು ಕೊನೋಡು ಒಂತೆ ನೀರು ಪಾಡ್ಲೆ ಸಣ್ಣ ಕಡೆದ ಆಯ್ಪಕ್ಕ ನಮ್ಮ ಬೊಕ್ಕ ನೆಕ್ಸ್ಟ್ ಏನೇನು ಹಾಲ್ಪೊಡೊಂದು ಪನ್ಪೆ ಇದ್ರದಲ್ಲಿ ಮುಂಚಿದ ಸಾಮಾನು ಪೂರ ಒಟ್ಟು ಪೊತ್ತಿನ ಮಾಡಿ ತುಲೆ ಫ್ರೆಂಡ್ಸ್ ಯಾನಿಗಲೆ ಪದೇ ಪನೊಂದುಲ್ಲೆ ಯಾನ್ ಏಪಲ ಮುಂಚಿ ತೊಟ್ಟು ದೆಪ್ಪುಜಿ ಎಂಕ್ಲೆ ಐಟ್ ದಾಲ ಸಮಸ್ಯೆ ಆತಜಿ ಇತ್ನೆಟ ನಿಗುಲು ಪೊಡಿ ಪೊಡ್ಚಿ ನಿಕ್ಲೆ ಬಲ್ಲಾಂಡ್ ಇಷ್ಟ ಇಜ್ರೆ ನಿಗುಲು ಮುಂಚಿ ತೊಟ್ಟು ದೆತ್ತೊನ್ಲೆ ಇತ್ತೆ ತುಲೆ ನೀರು ಪಾಡ್ವೆ ಒಂದೇನು ಕಡೆ ಒಟ್ಟು ಫೈನ್ ನಮ್ಮ ಅಂಚೆ ನೀರು ಪಾಡ್ದು ಒಂದೇನು ಸಣ್ಣ ಕಡೆದು ಪತ್ತೊಂದು ಬರ್ಪೆ ಬೊಕ್ಕ ನಮಕ್ ಬದನೆ ಪೂರ ಒಂದು ಮಲ್ಪರೆಂಡು ಕಟ್ ಮಲ್ತೀವೊಂಡ್ರೆ ಇತ್ತೆ ನಮ್ಮ ಒಂದಿನ ಅನ್ಬೋದು ಸಣ್ಣ ಕಡೆದು ಪತ್ತೊಂದು ಬರ್ಪೆ ಇತ್ತೆ ನಮ್ಮ ಬಣ್ಣ ಬಿಸಿಲಿಡ್ ದೀತ ಏನಾತಂತೂಕ ಟೊಮೆಟೊ ಬೇಯೋನುಂಡು ಇತ್ತೆ ನಮ್ಮ ಬದನೆ ಪೂರ ಮೂರ್ದಿತ್ತೇನೆ ಆಲ್ರೆಡಿ ಬದನೇನು ಅವೆ ನೀರಿಡು ಪಾರ್ದೊಂಜಿ ಅರ್ಧ ಗಂಟೆ ದಿ ಒಡಿಜಿನ ಕಣ್ಣೇರು ಬಿಡ್ಪುಂಡು ಕಣ್ಣೇರು ಬಿಂಡ ಕೈಪೆ ಹಾಪುಂಡು ತುಳಿ ಒಂದೇನು ಸರಿ ಲುಂಬುಡು ಬದನೆ ಒಂದು 4 ಸಲ ಲುಂಬುದು ಬೊಕ್ಕ ನಮ್ಮ ಪಾಡೋಡು ಇಜ್ಜಿಂಡಾಯ್ತ ಕಣ್ಣೇರು
ನೆಕ್ಕೆ ಕಚ್ಪಗೆ ಬಿಡ್ಬಿಡು ಕಚ್ಪು ಕೈಪೆ ಹಾಪುಡು ಐಕೆ ಪನಿ ನಿಕ್ಲೆಗ ಸರಿ ಒಂಚೂರು ಒಲೆ ಈತ್ ಮಲ್ಲ ಪೀಸ್ ಆವಡು ಸರಿ ಲುಂಬುದು ನಿಕ್ಕಲು ಕಚ್ಪುಗೆ ಪಾಡೋಡು ಬೇಯರಿಗೆ ಇಜಿನ ಕಣ್ಣೀರು ಬುಂಡ ಸಾಂಬಾರು ಹಾಳಾಪುಂಡು ನಮ್ಮ ಸಾಂಬಾರು ಹಾಳವರೆ ಬಲ್ಲಿಂಡ ನಮ್ಮ 4 ಸಲ ಲುಂಬೋಡು ಬೊಕ್ಕೊಂಜಿ 3 ಅರ್ಧ ಗಂಟೆ ದುಂಬೆ ದಿವೋಡು ಅಂಚ ದೀದು ನನ್ನ ಐತೆ ನೆಕ್ಸ್ಟ್ ನಮ್ಮ ಬಟಾಟೆಲ್ಲ ಯಾನು ದೆಕ್ಕದು ಶೋಕು ದೆಕ್ಕದೆ ನೀರ್ಡು ಅರ್ಧ ಗಂಟೆ ಇಡೀ ಬಟಾಟೆನ ನನೆತ್ತಿತ್ತೆ ಐತ ಮಣ್ಣು ಪೂರ ಪೋಡಾತ ಮಿತ್ತು ಚೋಳಿ ದೆಪ್ಪುಜಾನ್ ಬಟಾಟೆಡ್ಲ ಒಂಜಿ ವಿಟಮಿನ್ ಅವು ಗಂಟು ಬೇನಿಗೆ ಪೂರ ಮಸ್ತ್ ಎಡ್ಡೆ ಪೂರ ವಾಯ್ ಪನ್ಪೆರ್ ಬಟ್ ಐಟ್ ಆತೆ ಗುಣಲುಂಡು ಅವು ಬುದ್ಧಿಶಕ್ತಿಗ್ಲ ಎಡ್ಡೆನೆ ಒಂದು ನಮ್ಮ ಯಾನು ನುರ್ಗೆ ದೆತ್ತೊಂದೆ ನುರ್ಗೆ ನಿತ್ತೆ ಪಾಡ್ರೆ ಬಲ್ಲಿ ನಮ್ಮ ಫಸ್ಟ್ ಬಟಾಟೆಲ್ಲ ಬದನೆಲ್ಲ ಬೇಯ್ಯಾಡು ಆ ಬೇಯರೆ ದಿಕ್ಕ ನೆಕಡೆ ಉಪ್ಪು ಪಾಡ್ದೆ ಆಲ್ರೆಡಿ ನನ್ನ ಇದು ಕೂಡ ಬುರ್ಚಿ ಉಪ್ಪು ಪಾಡ್ನ ನಮ್ಮ ನನ್ನ ಸಾರು ಬೊಕ್ಕ ಲಾಸ್ಟ್ಗೆ ಉಪ್ಪು ಚಪ್ಪೆ ಎತ್ತಂಡ ಬೋಡಂಡ ಪಾಡೋನ್ಗ ಮತ್ತು ಮುಚ್ಚಲ ಮುಚ್ಚಿದ ನಮ್ಮ ಬೇಯರದಿಕ್ಕ ಅವು ಬೇಯಡು ಬೇಗ ಬೇಯ್ಪುಂಡು ಬದನೆಲ್ಲ ಬೇಗ ಬೇಯ್ಪುಂಡು ಬಟಾಟೆಲ್ಲ ಬೇಗ ಬೇಯ್ಪುಂಡು ತುಲೈತೆ ಅರೆಪ್ಪಿಯನ್ನು ಕಡೆದು ಕೊಣತ್ತೆ ಒಂದು ಸಣ್ಣ ಅಂಡು ನಮ್ಮ ಅವು ಬೇಯ್ತಂಡ ಐಕ ಪಾಡೋಡು ಇದು ಅವು ದೀದು ಪೊರ್ತಾಂಡು ಯಾನ್ ಕಡೆದು ಕೊನಾರಾಗ ಅಲ್ಲಿ ಒಂದು ಆಲ್ಮೋಸ್ಟ್ ಬೇಯೊಂದು ಬತ್ತಂಡು ನಮ್ಮ ಜಾಸ್ತಿ ಬೇಯ್ನೆಟ ಕಾಪರೆ ಬಲ್ಲಿ ದಯಪಂಡ ಅರೆಪ್ಪುಡ್ಲ ಕೊದ್ದುಂಡು ಬದನೆ ಬೊಕ ಇಜ್ಜಿನ ಬದನೆ ಪೂರ ಸ್ಮ್ಯಾಶ್ ಆದ್ ಪೋಪು ನಮಕ್ ಇಡಿ ತಿಕ್ಕೊಡು ಬದನೆ ಇತ್ತೆ ಅನ್ನು ಮಿಡ್ಲಿಡಿ ಮೀಡಿಯಮ್ ಹದ ಚೂರು ಬೇಯ್ದಿಜಿ ಮುಕ್ಕಲ್ ವಸಿ ಬೇಯ್ದಿನ ಬದನೆ ಬಟಾಟೆಗೆ ಅನ್ನು ಸಾರಿ ಅವು ಪಾಡುವೆ ಅರೆಪ್ಪು ಪಾಡ್ದು ಕೊದ್ಯವೆ ನೀ ಕೊದ್ದುಂಡು ದಾಯ್ ಪಂಡ ನಿಗಲು ಸರಿ ಬೇಯ್ತು ಬೊಕ್ಕ ಬದನೆ ಬಟಾಟೆ ಪಾಡ್ಯಾಡ ನಿಗ್ಲಿಗೆ ಒಂಜಿ ಪೀಸೆಲ್ಲ ತಿಕ್ಕಂದು ಬದನೆಲ್ಲ ತಿಕ್ಕುಚಿ ಬಟಾಟೆಲ್ಲ ತಿಕ್ಕುಚಿ ಅವು ಸ್ಮ್ಯಾಶ್ ಆದ್ ಪೋಪು ನಮಗೆ ಸ್ಮ್ಯಾಶ್ ಅವರಲ್ಲಿ ಇಡಿ ಇಪ್ಪುಡು ಈ ಟೈಮುಡು ನಿಗ್ಲು ನುರ್ಗೆಲ ಪಾಡುಡು ನುರ್ಗೆ ಎಕಡೆ ಪಾಡ್ನು ಬುರ್ಚಿ ಬಂಡೆ ಅವು ಇತ್ತೆ ಪಾಡುಡು ಇತ್ತೆ ದಾಯ ಪಾಡ್ನು ಬಂಡ ಫಸ್ಟಿಗೆ ಪಾಂಡ ನುರ್ಗೆ ಉಂದಾಪುಡು ತುಲೆ ಅನಿತ್ತೆ ಅವು ದಪ್ಪ ಉಂಡು ಐಕೆ ಅನ್ನು ಮಿಕ್ಸಿ ಜಾರ್ ಚೂರು ತೊರಲ್ತದು ಮಿಕ್ಸಿ ಜಾರ್ಡು ಒಂಜರೆ ಲೋಟದ ಆತ ನೀರು ಪಾಡ್ಯ ನಿಕ್ಲೆ ಏತ ದಪ್ಪ ಪೋಡು ಆತು ಪಾಡೋನ್ಲೆ ಸಾಂಬಾರತ್ತ ಒಂದು ಐಕ್ ಯಾನ್ ಮೂಲ ಬೆಲ್ಲ ಯೂಸ್ ಮಲ್ದಜಿ ಫ್ರೆಂಡ್ಸ್ ನೆನಪುದಿಲೆ ಯಾನ್ ಯೂಸ್ ಮಲ್ದಜಿ ಮಾತ್ರ ಸಾಂಬಾರಿಗೆ ಪಾಡುವೆರು ಬೆಲ್ಲ ಯಾನ್ ಮಾತ್ರ ಪಾಡುಜಿ ಇಂಕ್ಲೆನ ಬೊಕ್ಕ ಮುಲ್ಪ ಏರ್ಲ ತಿನ್ಪುಜರು ಅಂಚೆ ಯಾನ್ ಪಾಡ್ದು ಜವಿನ ನಿಗುಲು ಪಾಡ್ಲೆ ಪೋಡಂಡ ಇತ್ತೆ ನಮ್ಮ ಅರೆಪ್ಪುಗು ಒಂದು ನುರ್ಗೆದ ಕೋಡು ಪಾಡೋಡು ನುರ್ಗೆ ಕೋಡು ತುಲೆ ಯಾನ ನಿಗಲೆ ತೋಜುನು ನುರ್ಗೆ ಕೋಡು ಆಯ್ತಾ ಮಿತ್ತದ ಸ್ಕಿನ್ ದೇದೆ ನನ್ನ ನುರ್ಗೆ ಕೋಡು ಅಂಚನೆ ಕೊಣತ್ತು ಪಾಡು ಚೌಲ ಕೈಪೆ ಬರ್ಪುಂಡು ನುರ್ಗೆ ಕೋಡ್ದ ಮಿತ್ತದ ಸ್ಕಿನ್ ದೆಪ್ಪುಡು ಮಿತ್ತದ ಸ್ಕಿನ್ ಚೂರು ಪಿರೆಸಲಿ ಆಯ್ತಾ ಕಾವು ಪಿರೆಸಂಡೆಲ್ಲ ಹಾಪುಂಡು ನೆಟ್ಟು ಚಾಕುಡು ಇದು ನಮ್ಮ ಕೊದ್ದೆರ ದೀಕ ಒಂದೇನು ಇತ್ತೆ ತುಲೆ ನಮ್ಮ 10 ನಿಮಿಷ ಆಂಡ್ದು ಇದು ತುಲೆ ಕೊದ್ದೆರ ಸ್ಟಾರ್ಟ್ ಆಣೊಂದು ಹೊರಮಕ್ ಪೋಗ ಜಾಸ್ತಿ ಎಕಡೆ ಆಲ್ರೆಡಿ ಬೇಯ್ದುಂಡು ಪೂರ ಬದನೆ ಇತ್ತೆ ಆಂಡೊಂದು ನಮ್ಮತ್ತೆ ಗ್ಯಾಸ್ ಬಂದ್ ಮಲ್ತೇನು ಇತ್ತೆ ನೆಕ್ಕೆಯನ್ನು ಕೊತ್ತಂಬರಿ ಸೊಪ್ಪು ಪಾಡುವೆ ಒಂದು ತುಲೆ ಕೊದಿ ಯಾವ ಬತ್ತಿನ ಇತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ನಾನೊಂದು ಒಗ್ಗರಣೆ ಪಾಡ್ರಂಡು ಇತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದನ್ನು ಬೊಕ್ಕೊಂದು ಸೈಡ್ ದೆತ್ತಿಪ್ಪೆ ಒಂದು ಇದು ಒಗ್ಗರಣೆ ರೆಡಿ ಮಲ್ಪೋಗ ತುಲೆ ಇತ್ತೆ ಹಂಚಿದೀಯ ಇತ್ತೆ ಅನ್ನ ನೆಕ್ ಅವೇ ಗ್ಯಾಸ್ ಇಡು ಇತ್ತೆ ಒಂಜಿ ಪ್ಯಾನ್ ಇಡು ಒಗ್ಗರಣೆದ ಪ್ಯಾನ್ ಇಡು ಐಟ್ ಎಣ್ಣೆ ದೆತ್ತುಂಡೆ ಒಂದು 2 ಸ್ಪೂನ್ ಎಣ್ಣೆ ದೆತ್ತುಂಡೆ ಆ ಎಣ್ಣೆಗಿತ್ತೆ ನಮ್ಮ ಸಾಸಿವೆ ಎಣ್ಣೆ ಬೆಚ್ಚಾಂಡು ಸಾಸಿವೆ ಪಾಡೆ ತುಲೆ ಸಾಸಿವೆ ಪುಡವರೆ ಸ್ಟಾರ್ಟ್ ಆಂಡು ಇತ್ತೆ ಸಾಸಿವೆ ಸರಿ ಪುಡಾಯಿ ಬೊಕ್ಕ ಮುಂಚಿ ಬೋಡು ನೆಕ್ಕ ನಮ್ಮ ಸಾಸಿವೆ ಸರಿ ಪುಡಾಯಿ ಬೊಕ್ಕ ಒಂದು ಉರ್ದಬೇಳೆ ಪಾಡೋಡು ಇತ್ತೆ ಮೂಲ್ಯಾನ್ ಮುಂಚಿಲ ಬೇರ್ ಸೊಪ್ಪಲ ಎಕ್ಸ್ಟ್ರಾ ದೇತು ಅಂದೆ ತೋಜೆ ಎನಿಕ್ಲೆ ಮುಂಚಿಲ ಬೇರ್ ಸೊಪ್ಪಲ ಅವ್ರ ಬೋಡು ಬೊಕ್ಕ ಒಂಜಿ ಉರ್ದಬೇಳೆ ಇತ್ತೆ ಸಾಸಿವೆ ಪುಡ ಬಡು ಸರಿ ಸಾಸಿವೆ ಪುಡ ಈ ಬೊಕ್ಕ ನಮ್ಮ ಒಂದು ಉರ್ದಬೇಳೆ ಪಾಡ್ಗ ಇತ್ತೆ ತುಲೆ ಪುಡ ಒಂದು ಬತ್ತಂಡು ಇತ್ತೆ ಸರಿ ಪುಡ ಉಂಡು ಹೊರ ತುಲೆ ಮಿತ್ತು ಪುಡದು ಮಿತ್ತು ಬತ್ತಂಡು ಇತ್ತೆ ನಮ್ಮ ಐಕ್ ಚೂರು ಉರ್ದಬೇಳೆ ಪಾಡ್ಗ ಚೂರು ಯಾವು ಒಗ್ಗರಣೆಗೆ ಚೂರು ಒಗ್ಗರಣೆಗೆ ಉರ್ದಬೇಳೆ ಕಾಯೊಂದು ಬತ್ತಿನಪ್ಪಗ ಒಂಚೂರು ಕಾಯಡು ಉರ್ದಬೇಳೆ ಕಾಯಿ ಬೊಕ್ಕ ನಮ್ಮ ಮುಂಚಿ ಪೊಲ್ತು ಪಾಡ್ಗ ಬೊಕ್ಕ ಹಿಂಗ್ ಪಾಡ್ರೆಲ್ಲ ಉಂಡು ಒಗ್ಗರಣೆಗೆ ನೆಕ್ ಹಿಂಗ್ ಮೇಯ್ನ್ ಸಾಂಬಾರು ಪಂಡ ಹಿಂಗ್ ಬೋಡೆ ಅಂಚದು ಇಜಂಡ ಅವು ಸಾಂಬಾರು ಹತ್ರ ಟೇಸ್ಟ್ಲ ಬರ್ಪುಜಿ ಪರಿಮಳ ಬರ್ಪುಜಿ ನೆಕ್ಕೆ ಅನಿತ್ತೆ ಮುಲ್ಚೂರು ಹಿಂಗ್ ಪಾಡ್ವೆ ಯಾಕಡೆ ಆಲ್ರೆಡಿ ನಮ್ಮ ಹಿಂಗ್ ಪಾಡ್ದ ಇತ್ತೆ ಚೂರು ಯಾವು ಹಿಂಗ್ ಒಂಜಿ ಚಿಟಿಕೆ ದಾತ ಹಿಂಗ ಪಾಡುವೆ ಸ್ಮೆಲ್ಗೆ ತಕ್ಕ ತುಲಿ ಚೂರು ಪಾಡಿಯ ಹಿಂಗೆ ಇತ್ತೆ ಯಾನು ಮುಂಚಿನ ಪೊಲ್ತದೈತೆ ಅವೆಲ್ಲ ಪಾಡುವೆ ರೆಡ್ ಮುಂಚಿ ಪೊಲ್ತದೈತೆ ಅವೆಲ್ಲ ಪಾಡುವೆ ತುಲಿ ಇತ್ತೆ ಫ್ರೈ ಒಂದು ಬತ್ತಂಡು ಆಲ್ಮೋಸ್ಟ್ ಇತ್ತೆ ನಮ್ಮ ಲಾಸ್ಟಿಗೆ ಬೇರ್ ಸೊಪ್ಪು ಪಾಡ್ಗ
ಬೇರ್ ಸೊಪ್ಪು ಪಾಡ್ದು ಜಾಸ್ತಿ ಕಾಯವನ್ನು ಬೊಡ್ಚಿದೆ ಪಂಡ ಎಣ್ಣೆ ಬೆಚ್ಚನೆ ಇಪ್ಪುಂಡು ಅಂಚಾದಿಪ್ಪನ ರಪ್ಪ ನಮ್ಮ ಒಂಚೂರು 1 ನಿಮಿಷ ಒಂದು ಮಲ್ತಂಡ ಯಾರುಡು ಇತ್ತತುಲೆ ಗ್ಯಾಸ್ ನಮ್ಮ ಬಂದ್ ಮಲ್ಪುಗ ಗ್ಯಾಸ್ ಬಂದ್ ಮಲ್ತದು ನಮ್ಮತ್ತೆ ಒಂದು ಒಗ್ಗರಣೆನ ಐಕ ಪಾಡ್ಗ ಯಾವು ಇತ್ತೆ ಅಂತುಲೆ ಅವೇ ಬಿಸಲಿಗೆ ಕಚ್ಪುದ ಪಾಡ್ಬೆ ಒಗ್ಗರಣೆ ಪಾಡ್ನ ಗೊತ್ತು ನೀಗಲೇ ಒಗ್ಗರಣೆ ಪಾಡ್ದು ರಪ್ಪ ಮುಚ್ಚಳ ಮುಚ್ಚಿದು ಬಿಡೋಡು ಈಜಿನ ಐತ ಸ್ಮೆಲ್ ಪಿದೆ ಪೋಪುಂಡು ಒಗ್ಗರಣೆದ ಸ್ಮೆಲ್ ಉಲೇ ಉಂತುಜಿ ಯಾನ್ ತಾರದೆಣ್ಣೆಡೆ ಒಗ್ಗರಣೆ ಕೊಡ್ತೀನಿ ಅಂಚ ತುಂಬ ಟೇಸ್ಟ್ಲ ಪರಿಮಳ ಇಟ್ಟೆ ಬರ್ಪುಂಡು ತುಲೆ ಒಗ್ಗರಣೆ ಆಂಡ್ ಓಪನ್ ಮಲ್ತ ಇತ್ತೆ ಚೂರು ಐಟೂರೆ ಇತ್ತೆ ನಾವೆಲ್ಲ ಐಕ ಪಾಡ್ಯ ತುಲೆ ನಮ್ಮ ಬದನೆ ಸಾಂಬಾರು ರೆಡಿ. ಖಂಡಿತ ನಿಗುಲು ಇಂಚವರ ಟ್ರೈ ಮಲ್ಪಲೆ ಬೊಕ ಎಂಚಾತು ನಂದು ಪನ್ಲೆ ನಿಗಲೆ ಈ ವಿಡಿಯೋ ಇಷ್ಟನೇ ಖಂಡಿತ ಒಂಜಿ ಲೈಕ್ ಶೇರ್ ಬೊಕ ಕಮೆಂಟ್ ಮಲ್ಪಲೆ. ತುಲೆ ಫ್ರೆಂಡ್ಸ್ ಎಂಚಾತನ ನಮ್ಮ ಒಂದು ಸಾಂಬಾರು ಬದನೆ ನುರ್ಗೆ ಬೊಕ ಬಟಾಟೆ ಪಾಡ್ದೆ ಒಂಜಿಯನ ರೆಡ್ ಬಟಾಟೆ ಪಾಡ್ದು ಸಾಂಬಾರು ಮಲ್ದೆ ನಿಗುಲ ಖಂಡಿತ ಅವರ ಟ್ರೈ ಮಲ್ಪಲೆ ಎಂಚಾತನ ತುಲೆ ನಿಗುಲು ಪೂರಗಲೆಲ್ಲ ಶೇರ್ ಮಲ್ಪಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ ಕಮೆಂಟ್ ಮಲ್ತು ಪಲ್ಲೆ ಇಂಚಾತನ ಖಂಡಿತ ಒಂಜಿ ಲೈಕ್ ಕೊರ್ಲೆ ಇಂಚ ನಿಗುಲು ಸಾಂಬಾರು ಮಲ್ಪಲೆ ತುಂಬ ಸೂಪರ್ ಆಪುಂಡು. ಥ್ಯಾಂಕ್ ಯು.